ಇಲ್ಲ ಕಾಂತ. ಹಾ ದಾದು ದಾದು. ಹಾ ದಾಯಿಗೆ ಬರ್ಪುಜಿ. ಎಂಚ ಗೊತ್ತಾತನ? ಈ ಅಡ್ವರ್ಟೈಸ್ ಮಂತಾರಂದ ಅಂದ. ಎರೆ ಗೊತ್ತಾತನ? ಓ, ಟಿವಿ ದಾಖಲೆ ಗೊತ್ತಾತನ ಅಮ್ಮ ಅಡ್ವರ್ಟೈಸ್ ಮಂತದನ. ಅವತ್ತೆ ಬರ್ಪುಜಿ. ಓ, ಅಮ್ಮ ಅಡ್ವರ್ಟೈಸ್ ಮಂತಾರ ತಮರಾಣಿ, ನೀನ್ ಏಕೆ ಕುಳ್ಳಿ ಇದ್ದಿ? ಅವು ಟಿವಿ ದಾಖಲೆ ಗೊತ್ತಾದ ಅಡ್ವರ್ಟೈಸ್ ಬರ್ಪುಜಿಗೆ. ಟಿವಿ ದಾಖಲೆಗಳ ಗೊತ್ತಾದಿತ್ತು, ಅವೇನ್ ಪಾಡು. ಪಾಡೊಂದಿಜ್ಜಾರ ನೀನು? ಎನ್ನ ನೀನು ಏಕೆ ಕುಳ್ಳಿ ಇದ್ದಿ? ಎನ್ನ? ನೀನು ಏರ್ ಅಡ್ವರ್ಟೈಸ್ಮೆಂಟ್ ದಾಖಲೆ ಇನ್ನೊಂದು ಪಾಡ್ಲೆ, ನಮ್ಮ ಬೇಜಾರು. ಸುರುತ್ತು ಬಲ್ಲೆ. ಇದೆಯಲ್ಲ. ನೀನು ಎಲ್ಲಿ ಕುಳ್ಳಿದ್ದಿ ಇಷ್ಟು ಎತ್ತರವಾಗಿ? ಅವೇ ಅವೇ. ಏ, ಅಂಚೆ ತೆರಡೆ ಇಷ್ಟಕ್ಲಿದ್ದು ಬೇಜಾರಾತನ ಅದೇ ಅಮ್ಮ. ಎನ್ನ ಅಮ್ಮ ತುಲೆ ಬೀದಿ ಕಟ್ನಟೆ ಬಿಸಿ ಅಮ್ಮ. ಅಮ್ಮಗೆ ಎರಡು ಕಂಡ ಮಸ್ತ್ ಇಷ್ಟ. ಏರ್ ಅರೆಗೆ ಬೇಜಾರಾತನಿಗೆ ಅಮ್ಮ ಮರ ಎರಡು ಮಂತದನಿಗೆ. ಅವ್ ಎರಡು ಇಷ್ಟಕ್ಲಿದ್ದು ಗೊತ್ತಾದು ಇತ್ತ ಪಾಟ್ನೆ ಟಿವಿ. ಅರೆ, ನೀ ಬೇತೆ ಎಡ್ಡು ಅಂತ ಎರಡು ಮಿನಿ ಬರಲಿ ವಾಷಿಂಗ್ ಪೌಡರ್. ಪಾಟ್ನೆರಿಗೆ ಎರಡು ಬೊಕ್ಕ.